ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಕ್ಲ ಯಾನ್ ಒಂಜಿ ವಿಷಯ ಪನೊಂದಿಲ್ಲ ನಿಂದು ದುಂಬು ಬರ್ಪಿನ ಎನ್ನ ವಿಡಿಯೋಡು ಸರಿ ಕ್ಲಿಯರ್ ಆದ್ ಬೈಜಿ ಲಾಸ್ಟ್ಗ್ ವಿಡಿಯೋ ಕರೆಕ್ಟ್ ತೋಜೊಂದಿಜ್ಜಿಂದು ಇಂಕ್ ಕಮೆಂಟ್ಲ ಪಾಡ್ದಿತ್ತೇರು ಸಾರಿ ಅಂಚ ಅವು ಏನ ಆತಂಡ್ ಗೊತ್ತು ಜನ ಅಪ್ಲೋಡ್ ಮಲ್ಪನ ಕರೆಕ್ಟ್ ಇತ್ತಂಡು ಬೊಕ್ಕ ತೋಜೊಂದಿತ್ತಿಜ್ಜಿ ಪಂದ್ ಯಾನ್ಲ ಚೆಕ್ ಮಲ್ತುಯೆ ಅಂಚ ಐಕ್ ಏನು ಸಾರಿ ಪನೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನಿ ಏನು ಮಲ್ಪುನ ರೆಸಿಪಿ ಎಟ್ಟಿದ ರೆಸಿಪಿ ಮಲ್ತೊಂದುಲ್ಲೆ ನೆಕುಲು ಉಂದೆನ್ಲ ತೂಲೆ ಸ್ಕಿಪ್ ಮಲ್ಪಂದೆ ತೂಲೆ ಐಕೆ ಆನೊಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಪಾಡ್ದಿಲ್ಲ ಮಸ್ತ್ ಟೇಸ್ಟ್ ಆಪಿಲ್ಲ ಕಮ್ಮಲ್ದೆ ಟ್ರೈ ಮಲ್ತೂಲೆ ನಿಕುಲೋರ ಅವನ್ ಎಂಚ ಮಲ್ಪುನ್ ಪಂದು ತುಕ ಇತ್ತೇನೆ ಎಟ್ಟಿ ಕ್ಲೀನ್ ಮಲ್ತೊಂದುಲ್ಲೆ ಎಟ್ಟಿದ ಪೂರ ಓಡ್ಪಿದ ಕವರ್ ಗೆತ್ತದು ಎಡ್ಡ್ ಬೊಕ ಬೆರಿತ ಸೈಡ್ ಒಂಜಿ ನೂಲ್ದ ಲೆಕ್ಕ ಇಪ್ಪುಂಡು ಇತ್ತೆನೆ ಕಲೆ ಒಂದುಲ್ಲೆ ತವ್ವೆ ಅವೆನ್ ಗೆಪ್ಪೊಡು ಅವೆನ್ ಗೆತ್ತುಜಿಂದಾಂಡ ಕೆಲವೆರಿಗ್ ಕಕ್ಕರೆ ಬರ್ಪುಂಡು ಲೂಸ್ ಮೋಷನ್ ಪೂರ ಪೂಪುಂಡು ಬೇರೆ ಕೆಲವು ಸರ್ತಿ ಅವೆನ್ ಕ್ಲೀನ್ ಮಲ್ತುದು ಗೆಪ್ಪೊಡು ಒಂಜಿ ನೂಲ್ದ ಲೆಕ್ಕ ಬರ್ಪುಂಡು ಗೆಪ್ಪಾರೆಗೆ ಪೂರ ಕ್ಲೀನ್ ಮಲ್ತ್ ಗೆತ್ತೊನ್ವೆ ಎಟ್ಟಿದ ರೆಸಿಪಿಗೆ ಇಂಕೊಂಚೂರು ಪುದೀನ ಬೋಡು ಎನ್ನ ನಡ್ತಿನ ಗಿಡೊಟ್ಟೆ ಉಂಡು ಐಟಿಡ್ದು ಗೆಪ್ಪುವೆ ಇಂಚ ಗೆತ್ತುಂಡ ಬೊಕ ಕುಡೋರ ಚಿಗುರು ಬರ್ಪುಂಡು ಲಾಯ್ಕುಡು ಗಿಡ ಪುದೀನ ಆಡ್ ಒವ್ಲ ಗಿಡತ ಒಂಚೂರು ಇಂಚ ಗೆತ್ತೊಂದಿಪ್ಪೊಡು ಅದಾಗ ಚಿಗುರು ಲಾಯ್ಗ್ ಬರ್ಪುಂಡು ಬೊಕ ಬಿರಿಯಾನಿ ಪೂರ ಮಲ್ಪರೆ ನಮಕೊಂದು ಫ್ರೆಶ್ ಪುದೀನ ಇತ್ತಂಡ ಐತ ಸ್ಮೆಲ್ಲ ಲಾಯ್ಕ್ ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು ಗೆತ್ತುದಿತ್ತೆ ಕ್ಲೀನ್ ಮಲ್ತುದು ದೆಕ್ಕುದು ಕನ್ಪೆ ಇತ್ತೇನು ಒಂಜಿ ಬಿಸಲೆ ದೀತೆ ಐಕೊಂತ ಎಣ್ಣೆ ಪಾಡುಂದೆ ತಾರದ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಯಾನ್ ತಾರದ ಎಣ್ಣೆ ಇಂಕ್ ಮಸ್ತ್ ಇಷ್ಟ ಓ ರೆಸಿಪಿ ಮಲ್ಪುನಾನೆ ನಾನು ಜಾಸ್ತಿ ತಾರದ ಎಣ್ಣೆನೇ ಯೂಸ್ ಮಲ್ತೊಂದಿಪ್ಪುನು ಇತ್ತೈಕ್ ಬಡಿ ಸೊಪ್ಪು ಪಾಡ್ವೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಪಾಡೋಡು ಒಂದು ರೆಸಿಪಿಗೂ ಸಾಸೆಮಿಯ ಜೀರಿಗೆ ಪಾಡ್ನೆಡ್ತು ಬಡಿ ಸೊಪ್ಪು ಪಾಡ್ನ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಅಂತ ಡಿಫ್ರೆಂಟ್ ಉಂಡು ನಿಗುಲ್ಲ ಇಟ್ಟಿ ರೆಸಿಪಿ ಮಲ್ತಿಪ್ಪರ್ ಆಂಡ ಉಂದೊಂಜಿ ಚೇಂಜ್ ಮಲ್ದೆ ಉಂದೆನೂರ ಟ್ರೈ ಮಲ್ತುಲೆ ಇತ್ತೆ ನೀರುಳ್ಳಿಲ ಪಾಡೊಂಡೆ ಯಾನ್ ಮಲ್ಲ ಸೈಜ್ ಒಂಜಿ ನೀರುಳ್ಳಿ ಪಾಡೊಂದೆ ನಿಕುಲು ಒಂಚೂರು ಗ್ರೇವಿ ಟೈಪ್ಡ್ ಬೋಡುಂದಾಂಡ ಒಂಜಿ ರಡ್ಡ್ ನೀರುಳ್ಳಿಲ ಪಾಡೊನೊಲಿ ನೆಕ್ ಇತ್ತೇನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಒಂಜಿ ವೇಳೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇಜ್ಜಿಡ ಶುಂಠಿ ಬೆಳ್ಳುಳ್ಳಿನ ಕಟ್ ಮಲ್ತಾಂಡಲ ಪಾಡೊನ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದಾಯ್ ಬೊಕ್ಕ ಸರಿ ಮುಗುತೊಂದಿಪ್ಪೊಡು ದಾಯಕ್ ಪಂಡ ಇಜ್ಜಿಂಡ ಅವು ಅಡಿಪತ್ತುನ್ ಬೇಗ ಪಚ್ಚನೊಗೆ ಇತ್ತೆ ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡೊಂಡೆ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಪಾಡೊಂಡೆ ಬೊಕ ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿ ನೀರುಳ್ಳಿ ಆತ್ ಟೊಮೆಟೊ ನೀರುಳ್ಳಿ ಕಣ್ಣಿಗ್ ತೋಜೊಂದುಂಡು ಎಂಕ್ ಅಂಚಾದ ನೀರುಳ್ಳಿ ಪನೊಂದುಲ್ಲೆ ಟೊಮೆಟೊಲ ಪಾಡೊಂಡೆ ಒಂದು ಈತೆನ್ ಪೂರ ಸರೀಟ್ ಒಂಚೂರು ಬಾಡೊಡುಂದು ದಂಬುಟ ಫ್ರೈ ಮಲ್ತೊಂದಿಪ್ಪುಗ ಬಾರಿ ಒಂಜಿ ಟೇಸ್ಟ್ ಆಪುಂಡು ಬೊರ ಟ್ರೈ ಮಲ್ತುದು ತೂಲೆ ನಿಕುಲು ಬೇತೆ ಸ್ಟೈಲ್ ಮಲ್ತಿಪ್ಪರೆ ಎನ್ನ ಒಂಜಿ ರೆಸಿಪಿನ್ಲ ಟ್ರೈ ಮಲ್ತೂಲೆ ಬೊಕ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ಲ ಪನ್ಲೆ ಇತ್ತೆನ್ ಪುದೀನ ಪಾಡೊಂದುಲ್ಲೆ ನೆಕ್ ಫಸ್ಟ್ ಇತ್ತೆನೆ ಪುದೀನ ಪಾಡೋಡು ಪುದೀನದ ಪೂರ ಸ್ಮೆಲ್ ಟೇಸ್ಟ್ ಪೂರ ಐಟ್ ಬರೋಡು ಪುದೀನ ಪೇಸ್ಟ್ ಮಲ್ತ್ ಪಾಡುವರಂದಾಂಡ ಅಂಚಲ ಪಾಡೊಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಮಿಕ್ಸ್ ಮಲ್ತುದು ಕಾಯಿ ಮುಂಚಿ ಪುದೀನ ಅಂಚ ಕಡೆದು ಪಾಡುಂಡಲ ನೆಕ್ ಪಾಡೊಲಿ ಇತ್ತೆನ್ ನೆಕ್ ಕ್ಲೀನ್ ಮಲ್ತಿತ್ತಿನ ಎಟ್ಟಿನ ಪಾಡೊಂದುಲ್ಲೆ ಎಟ್ಟಿ ತೂವನಗ ಮಸ್ತ್ ತೋಜುಂಡು ಬೊಕ್ಕ ಕ್ಲೀನ್ ಮಲ್ತೈ ಬೊಕ ಒಂತೆನೆ ಆಪುಂಡು ಅವು ಆಂಡ ಐತ ಕಮ್ಮೆನೆಡೆ ಒಂಜಿ ಚೂರಾಡ್ ಮಸ್ತಾಡ ಅವು ಕಮ್ಮೆನೆನೆ ಇತ್ತಂಡ ಐತ ಟೇಸ್ಟ್ ಬರ್ಪುಂಡು ಚೂರಿಟ್ಲ ಕಮ್ಮೆನೆ ಎಡ್ಡೆನೆ ಬರ್ಪುಂಡು ಸರಿ ಮಿಕ್ಸ್ ಮಲ್ತೊನ್ವೆ ಇತ್ತೆನ್ ನೆಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆ ಬೊಕ ಒಂತೆ ಕಾರೊಗ್ ಬೊಡಿ ತಿನ್ನತ್ ಮುಂಚಿದ ಪೊಡಿ ಕಾಯಿ ಮುಂಚಿಲ ಪಾಡ್ದೆ ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೆ ಯಾನ್ ನೆಕ್ ಒಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಲ ಪಾಡೊಂದುಲ್ಲೆ
ಐಕ್ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ಇತ್ತೆ ರುಚಿಗೆ ಬೋಡೈನಾತು ಉಪ್ಪುಲ ಪಾಡೊಂಡೆ ಇತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತು ವಿನಿಗರ್ ಪಾಡಿಯೆ ಅನ್ನಿಕ್ ಚೂರು ಪುಳಿತ ಅಂಶ ಬೋಡಾಪುಂಡು ವಿನಿಗರ್ ಇಜ್ಜಿಂದಾಂಡ ಕುಣ್ಕೆ ಪುಳಿಲ ಪಾಡೊಲಿ ಇಜ್ಜಿಂಡ ಜಾರ್ಗೆದ ನೀರ್ಲ ಪಾಡೊಲಿ ಪೂಲ ಪುಳಿತ ನೀರು ಲಿಂಬೆ ಪುಳಿತ ನೀರ್ಲ ಪಾಡೊಲಿ ಮತ್ತೆ ಪೂರ ಪಾಡ್ದೆ ಬೊಕ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಸರಿ ಅದು ಬೇಯೋಡೊಂದು ಎಟ್ಟಿ ಚೂರು ಪೊರ್ತುಂದೆನ್ ಬೇಯರೆಗ್ ಬಿಡ್ಪೆತ್ತೆ ಒಂದೊಂತೆ ಬೇಯೊಂದು ಬೈದುಂಡು ಸರಿ ಕುದಿ ಬರೊಂದುಂಡು ಇತ್ತೆನ್ನಕ್ಕೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಗರಂ ಮಸಾಲ ಪಾಡುವೆ ಗರಂ ಮಸಾಲ ಒಂಚೂರು ಪಾಡ್ಲೆ ಅದ ಟೇಸ್ಟ್ಲ ಕಮ್ಮನೆ ಪೂರಲ ಎಡ್ಡೆ ಬರ್ಪುಂಡೆತ್ತ ಇತ್ತೆ ಒಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಪಾಡೊಂದುಲ್ಲೆ ದಹಿ ದಹಿ ಮಾತ್ರ ಪುಳಿ ಬರೆಗ್ ಬಲ್ಲಿ ಪುಳಿ ಇತ್ತಿನ ದಹಿ ಪಾಡೋರ್ಚಿ ಅದ ಟೇಸ್ಟ್ ಹಾಲಾಪುಂಡು ದಹಿ ಫ್ರೆಶ್ ದಹಿ ಇತ್ತಿನೇನು ಪಾಡೊಂಡ್ಲೆ ಬೊಕ ಪುಳಿ ದಹಿ ಪಾಡಿ ಬೊಕ ನಿಗುಲು ಪನ್ನುವರು ಟೇಸ್ಟ್ ಎಡ್ಡೆ ಬೊಯ್ಜಿ ಪುಳಿ ಆತನ ಪಂದ ಅಂಚಾದ ಪುಳಿ ದಹಿ ಪಾಡೋರ್ಚಿ ಫ್ರೆಶ್ ದಹಿ ಪಾಡುನ್ನೆ ದಹಿ ಪಾಡ್ದೈ ಬೊಕ್ಕಲ ಒಂಚೂರು ಗ್ರೇವಿ ಟೈಪ್ ಬೊಯ್ತುನೊಂದು ಇತ್ತೆ ಅನ್ನಕ್ಕೆ ತಾರಾಯಿ ಪಾಡೊಂದುಲ್ಲೆ ತಾರಾಯಿ ನಿಗಲೆಗ್ ಇಷ್ಟ ಇಜ್ಜಿಂದಾಂಡ ಸ್ಕಿಪ್ ಮಲ್ಪೊಲಿ ಪಾಡೊಂದು ಇಜ್ಜಿ ಪಾಡೊಡ್ಚಿ ಎಂಕ್ ತಾರಾಯಿ ಪಾಂಡ ರುಚಿ ಆಪುಂಡು ಪಂದ್ಯಾನ ತಾರಾಯಿಲ ಒಂಚೂರು ಪಾಡುವೆ ನಿಗಲ ಎಂಚ ಗ್ರೇವಿ ಟೈಪ್ ಬೋಡೊಂದಾಂಡ ತಾರಾಯಿ ಪಾಡೊಡ್ಚಿ ತಾರಾಯಿ ನೀರು ಪಸೆ ಪೂರ ಒಯ್ತುನೊಂಡು ಡ್ರೈ ಬೋಡೊಂದಾಂಡ ತಾರಾಯಿ ಪಾಡ್ದ್ ಗೆತ್ತುನೊಲಿ ತಾರಾಯಿ ಪಾಡ್ದೆ ಬೊಕ್ಕಲ ಸರಿಯಾದ್ ಒಂದು ಕೊದ್ಯೊಂದುಂಡು ಇತ್ತೆ ಅನ್ನಕ್ಕೆ ಕಸೂರಿ ಮೆಥಿ ಪಾಡುವೆ ನಿಗಲೆಗ್ ಕಸೂರಿ ಮೆಥಿ ಇಷ್ಟ ಇಜ್ಜಿಂದಾಂಡ ಧನಿಯಾ ಕಟ್ ಮಲ್ತದ್ಲ ಪಾಡೊಲಿ ಎನ್ನ ಐಟಿದ ರೆಸಿಪಿ ತೂಯರೆತ್ತೆ ನಿಗಲೆಗ್ ಇಷ್ಟ ಆಪಂದೆನ್ನುವೆ ಒಂದು ವಿಡಿಯೋ ನಿಗಲೆಗ್ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್.